ಮಲ್ಲ ನೀನು ಬೈದಂಡೆ ನನ್ನ ದಾಲೇಜಿ ಜನಗಳು ಬರೋಡು ನೀವು ಲೇಟ್ ಮಲ್ಪಡೆ ಪ್ರತಿ ಇಂಟರ್ವ್ಯೂಡಿಯೋ ನಾವು ಅನ್ಬಿಡು ಪ್ರೊಡ್ಯೂಸರ್ನ ಗೆಂದಾರ ನೀವು ಸಿನಿಮಾ ತೂಪರ್ನಾಂಡ ಫಸ್ಟ್ ವಾರದು ಗಿರ್ಗಿಟ್ ಬಿಗ್ ಬಾಸ್ ಪುಗರ್ತಿದ ರೂಪೇಶ್ ಶೆಟ್ಟಿ ನಾಯಕ ನಟಿಸಾದ ನಿರ್ದೇಶನಲ್ಲ ಮಲ್ತಿನ ಸರ್ಕಸ್ ತುಳು ಚಿತ್ರಮಂದಿರಲಗು ಅದ್ದೂರಿಯಾದ ಶುಕ್ರವಾರ ಕಾಣ ಬಿಡುಗಡೆಯಾತಂದು ಇಡೀ ಇಲ್ಲದಾಗ್ಲು ಪೊರ್ಲುಡು ಕುಲ್ಲುದು ತೂಪಿನ ಚಿತ್ರ ಆದು ಸರ್ಕಸ್ ಮುರ್ದು ಬೈದಂಡು ಬದುಕುಡು ಗೆಂದೆರೆ ವಾಮಾತ ಸರ್ಕಸ್ ಮಲ್ಪೊಡು ಬದುಕುಡು ಕಾಸ ಮಾನವೀಯತೆನ ಪಂಪಿನ ಸಂದೇಶ ಗೆಂದೆರೆ ಬೋಡಾದ ಮಲ್ಪನ ಸರ್ಕಸ್ ಏತು ಗೊಜಲು ಉಂಡು ಸಿಕ್ಕುಲು ಉಂಡು ಮಧ್ಯಮ ವರ್ಗದಕ್ಲಿನ ಕನ ಅವೇನು ನಿಜ ಮಲ್ಪೆರೆ ಆಪನ ಬಂಗ ಎಂದತ ಒಟ್ಟಿಗೆ ಪ್ರೀತಿ ಪ್ರೇಮ ತೆಲಿಕೆ ನಲಿಕೆನು ಸರ್ಕಸ್ ಪೊದಿತದು ಕಟ್ಟದು ಕೊಡ್ತೀರು ರೂಪೇಶ್ ಶೆಟ್ಟಿ ಪಿಕ್ಚರ್ ದಕ್ಕಲು ಬೈದೇರು ಪಿಕ್ಚರ್ ತಪ್ಪುದ ಸರ್ಕಸ್ ಸರ್ಕಸ ಪ್ರಾಣಿಲ್ ಮತ್ತೊಂಡ ಆತೇನ ಮೂಜೆ ಪ್ರಾಣಿಲ ಹಿಚ್ಚಪ್ಪ ಪಿಕ್ಚರ್ ತಗೊಳ್ ಗೊತ್ತುಂಡತ ಪಿಕ್ಚರ್ ತಗೊಳತ್ತ ಮೀಟರ್ ತಗೊಳತ್ತ ಬೇನ್ ತಿಂದ್ರೆ ಸಣ್ಣಿ ನಿಗ್ಲಿ ಓ ದೇವರೇ ಟಾಪಿಕ್ ಚೇಂಜ್ ಮಾಡ್ಬೇಕ ಜನಗಳು ಬಾರಿ ಕಮ್ಮಿ ಬರ್ಪಿದಿ ಸರ್ಕಸ್ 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 ಸುಮಾರು ಸರ್ಕಸ್ ಮಾಡ್ದ ಫೈನಲಿ ಸಿನಿಮಾ ಪ್ರೀವಿಯಸ್ ದಾದ ರೆಕಾರ್ಡ್ ಇತ್ತಲ್ಲ ಅವು ಸೆಮಿ ಫೈನಲ್ ಈಗ ನಿಜವಾದ ಫೈನಲ್ ಥ್ಯಾಂಕ್ ಯು ಸೋ ಮಚ್. ಚಿತ್ರದ ಬಗೆಟು ಪ್ರಮುಖರು ಹಿರಿಯ ರಂಗಕರ್ಮಿ ವಿಜಿ ಪಾಲ್, ತುಳು ಚಿತ್ರದ ನಾಯಕ ನಟೆ ಅರ್ಜುನ್ ಕಾಪಿಕಾಡ್, ಅವಿನಾಶ್ ಶೆಟ್ಟಿ, ರಾಹುಲ್, ಕಾಂತಾರ ಪುಗತ್ತದ ಪ್ರಕಾಶ್ ತುಮಿನಾಡ್, ಪತ್ರಕರ್ತೆಯರು ಪಿ.ಬಿ. ಹರೀಶ್ ರೈ, ಸತೀಶ್ ಇರಾ ಸೇರಂಚ ಚಿತ್ರದ ಬಗೆಟು ಮೆಚ್ಚುಗೆದ ಪಾತ್ರ ಪಂಡೇರು. ಸಬ್ಜೆಕ್ಟ್ ಕೊಡಿಯರು ಮನುಷ್ಯ ಆಸ್ತಿ ಸಂಪತ್ತು ಅಧಿಕಾರ ಅತ್ತು ಮಾನವೀಯತೆ ಹೆಂಚ ನಮ್ಮ ಸಮಾಜದ ಜನ ಹೆಂಚ ಬದುಕಲಿ ಕುಡುಂಜರು ಹೆಂಚ ಬದುಕವಲಿ ಬಂದ್ಬಿಡ ಎಡ್ಡೆ ಮೆಸೇಜ್ ರೂಪೇಶ್ ಅಂಡ್ ಇಟ್ಸ್ ಟೀಮ್ ಆಲ್ ದಟ್ ಸರ್ಕಸ್ ಈಸ್ ಆಲ್ವೇಸ್ ಸಕ್ಸಸ್. ಆಸ್ ಯೂಶುವಲ್ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಅವರ ಟೀಮ್ದ ಒಂದು ಸಿನಿಮಾ ಬಂಡವು ಮಾತೆಲ್ಲ ಗೊತ್ತುಪ್ಪಣ ಒಂದು ಮಸ್ತ್ ಗಮ್ಮತ್ತುಪ್ಪಣ ಸಿನಿಮಾಡು ಅವು ಖಂಡಿತವಾದಲ್ಲ ಬತ್ತು ತೂದ್ವಪ್ಪನ ಆಡಿಯನ್ಸ್ಗೆ ಅವ್ನು ನಿರಾಶೆ ಖಂಡಿತ ಹೆಚ್ಚಿ ಫುಲ್ ಎಂಟರ್ಟೈನ್ಮೆಂಟ್ ಉಂಟು ಗಮ್ಮತ್ತುಂಟು ಇಡೀ ಸಿನಿಮಾಡು ಗಿರ್ಗಿಟ್ ಹಿಡಿದ ಒಂದು ಸ್ಟೆಪ್ ಮಿತ್ತುಂಡು ಈ ಸಿನಿಮಾ ಮಸ್ತ್ ಖುಷಿ ಉಂಡು ಒಂದೆಡ್ಡೆ ಥೀಮ್ ಉಂಡು ಒಂದೆಡ್ಡೆ ವಿಷಯ ಉಂಡು ಐತೊಟ್ಟಿಗೆ ಫುಲ್ ಗಮ್ಮತ್ತುಂಡು ತುಳು ಆಡಿಯನ್ಸ್ಗೆ ದಾದ ಬಂಡವು ಪೂರ ಉಂಡು ಮಸ್ತ್ ಇಷ್ಟ ಉಂಟು. ಥ್ಯಾಂಕ್ ಯು ಸೊ ಮಚ್. ನಮಸ್ತೆ ಮಾತ್ರೆಗ್ಲ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ ಬಾರಿ ಶೋಕದ ಎಫರ್ಟ್ ಮೀಕಲ್ ಎದುರು ಕಂತೀತಾರೆ ಸುರುತ ದಿನನೇ ಸುರುತ ಶೋನು ಅಂತೂ ಪನ್ಪಿನ ಖುಷಿ ಎಂಕು ಮಸ್ತ್ ಉಂಡು ಸಿನಿಮಾದ ಥ್ರೂಔಟ್ ತೆಲ್ತದೆ ನಾನು ಕೆಲವೊಂದು ಆತ ಡೈಲಾಗ್ಸ್ ಗಡಿ ಗಡಿ ನಂಗೆ ನೆನಪು ಬತ್ತದ ತೆಲಿಪ ಉಂಡು ಪ್ರಸನ್ನ ಶೆಟ್ಟಿ ಬೈಲು ಅಂತ ಅದ್ಭುತ ಬೆಲೆ ಬಂದಿರೋ ಡೈಲಾಗ್ ಬರೆಪಿನೇಟು ಅಂತೆ ನಮ್ಮ ರೂಪೇಶ್ ಶೆಟ್ಟಿಲ ಮಾತ ಕಲಾವಿದನ ಸಾರಿ ಉಂಟು ದಕ್ಕುನ ಟ್ಯಾಲೆಂಟ್ ಪೂರ ದಯ ಬರ್ತೇವೆ ರಿಕ್ವೆಸ್ಟ್ ದಾದ ಬಣ್ಣ ದಯಮಾಡಿದ ತುಳುನಾಡದ ಜನಗಳು ಥಿಯೇಟರ್ ಬಲೆ ಪಿಕ್ಚರ್ ತೂಲೆ ನಮಗೆ ಇರುವ ಲಕ್ಷದ ಮಿತ್ತುಲ್ಲ ನಮ್ಮ ಪಾಪ್ಯುಲೇಷನ್ ಹೊರ ಬತ್ತದ ಪಿಕ್ಚರ್ ತುಂಡಲೇ ಉಂಡು ದಾಪಂಡ ಈತ ಎಫರ್ಟ್ ಪಾಡ್ದಿನ ಟೀಮ್ಗೆ ನಿಖುಲ್ ಬತ್ತ ಪಿಕ್ಚರ್ ತುಂಡ ಮಾತ್ರ ಒಂಜಿ ಬೆಂಬಲ ಕರಿಕು ನಾನು ನಿಂಚಿನ ಪಿಕ್ಚರ್ ಮಲ್ಪರ ಒಂಜಿ ಅವಕಾಶ ತಿಕ್ಕು ತುಳುನಾಡು ಬುಲೆಂಡು ಸೊ ಪೂರ ರೆಸ್ಪಾನ್ಸಿಬಿಲಿಟಿ ನಿಖಿಲ ಮಿತ್ತುಂಡು ಕಲಾಭಿಮಾನಿಗಳ ಮಿತ್ತುಂಡು ದಯಮಂತದ ಬಲೆ ಥಿಯೇಟರ್ಗೆ ಬತ್ತ ಪಿಕ್ಚರ್ ಎಂಗ್ಲಿತ್ತ ರಡ್ ರಿವ್ಯೂ ಕೊರ್ದು ಬತ್ತೆ ನಮ್ಮನ ಒಂಜಿ ರಿವ್ಯೂ ಬಾರಿ ಇಂಪಾರ್ಟೆಂಟ್ ಆಪುಂಡು ಪ್ರತಿಯೊಂಜಿ ರಿವ್ಯೂಲ ಸರ್ಕಸ್ ಮೂವಿ ಐ ಥಿಂಕ್ ಎಂಕ್ ಬಾರಿ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಮೂವಿ ಆಕ್ಚುಲಿ ಗಿರ್ಗಿಟ್ ಇರ್ದು ಡಿಫ್ರೆಂಟ್ ಅದು ಎಂಚ ಮಲ್ಪೇರ್ ಬಂದ ಒಂಜಿ ಏನದಿದೆ ಪಂಡ ನಮ್ಮ ತುಳು ಇಂಡಸ್ಟ್ರಿ ಕಾನ್ಸೆಪ್ಟ್ ಓರಿಯೆಂಟೆಡ್ ಮೂವಿ ಮನ್ಪೋಲಿ ಕಾನ್ಸೆಪ್ಟ್ ಇಲ್ಲ ಬೊಕ್ಕ ಒಂಜಿ ಕಾಮಿಡಿನ್ಲ ಕಂತದು ಒಂತೆ ಡಿಫ್ರೆಂಟ್ ಕಾನ್ಸೆಪ್ಟ್ ಎಂಚ ಮಲ್ಪೋಡು ಪನ್ಪಿನ ಒಂಜಿ ಚಾಲೆಂಜ್ ಸೊ ಐ ಥಿಂಕ್ ಇನ್ ದ್ಯಾಟ್ ಮೂಮೆಂಟ್ ಗಿರ್ಗಿಟ್ ಒಂಜಿ ಸಕ್ಸಸ್ ಆತೇರಿಂದೆ ಬನೊಲಿ ಮಾತಿರ್ಲ ಕೋವಿಡ್ ಆಯ್ ಬೊಕ್ಕ ನಮ್ಮ ಒಂಜಿ ಇಂಡಸ್ಟ್ರಿಗೆ ಒಂಜಿ ಎಡ್ಡೆ ಒಂದು ಕೊರ್ನಿ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಆಯ್ಬೊಕ್ಕ ಮಸ್ತ್ ಮೂವೀಸ್ ಮಸ್ತ್ ತಿರ್ತುಕೊಂಡು ಕೂಡ ತುಳುಂದತಿ ಹಿಂದಿ ಕನ್ನಡ ಓವು ಮೂವೀಸ್ಲ ಮಿತ್ತು ಬರೋದಿತ್ತು ಜಾಪಂಡ ಮಾತಿರ್ಲ ಕೋವಿಡ್ ಆಯ್ಬೊಕ್ಕ ಬಾರಿ ಒಂಜಿ ಬ್ರಿಲಿಯಂಟ್ ಆತೇರ್ ಆಡಿಯನ್ಸ್ ನಮ್ಮ ಮಾತೆಲ್ಲ ಚೂಸಿ ಮಲ್ತು ತಗೊಂದಿಲ್ಲ ಮೂವೀಸ್ ಮಸ್ತ್ ಒಂಜಿ
ಚೂಸ್ ಮಲ್ತು ತೋಂದು ಬಟ್ ಐ ಥಿಂಕ್ ದ ವೇ ಮಾರ್ಕೆಟಿಂಗ್ ಮಲ್ತಿನ ಅವಡ ಮಾರ್ಕೆಟಿಂಗ್ ಮಲ್ಪುಂಡಲ್ಲ ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಮಲ್ತಿನ ಮಾತ್ರ ಮಾರ್ಕೆಟ್ ಮಲ್ತ ಜನಕ್ಕೂ ಪನ್ಪೇರು ಸೊ ಆ ಕಾನ್ಸೆಪ್ಟ್ ಐ ಥಿಂಕ್ ನಕುಲು ವಿನ್ ಆತೇರು ಸೊ ಮಲ್ಲ ಸಕ್ಸಸ್ ತಿಕ್ಕಡ್ ನಾನಲ್ಲ ಈ ಒಂಜಿ ಮಲ್ಲ ದಾಖಲೆ ಬರೆಯಡು ಬಂದು ಅನ್ವಿಷ್ ಮಾಡ್ಬೋದಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಒಂದು ತುಳು ಸಿನಿಮಾ ಪಂಡ ಎಂಟರ್ಟೈನ್ಮೆಂಟ್ ನಮ್ಮ ಮಾತೆಲ್ಲ ನಾಡು ಎಂಟರ್ಟೈನ್ಮೆಂಟ್ ಆ ಎಂಟರ್ಟೈನ್ಮೆಂಟ್ ಕೊರ್ರೆ ಸರ್ಕಸ್ ತಂಡ ಪ್ರಯತ್ನ ಬೈದಿನ ಅಂಚನೆ ಒಂಜಿ ಎಡ್ಡೆ ಅಟೆಂಪ್ಟ್ ಮಲ್ದೇರು ಬಾರ್ ಶೋ ಹಂಗಂದೆ ಎಡ್ಡೆ ಸರ್ಕಸ್ ಮಲ್ದೇರು ಆ್ಯಂಡ್ ಎಂಟರ್ಟೈನ್ಮೆಂಟ್ ಕೊರ್ಪುಂಡನೆ ಒಂಜಿ ಬಾರಿ ಮಲ್ಲ ಟಾಸ್ಕ್ ಸೊ ಆ ಎಂಟರ್ಟೈನ್ಮೆಂಟ್ ಈ ಸಿನಿಮಾ ಉಂಡು ಸೊ ಮಾತೆಲ್ಲ ಬರ್ತದೆ ಸರ್ಕಸ್ ಸಿನಿಮಾನ ತೂವೋಡು ಆ್ಯಂಡ್ ಗೆಂದ ಓಡ್ ಬಂದೆ ಅನ್ಕೆ ಥ್ಯಾಂಕ್ ಯು ಸರ್ ಮಸ್ತ್ ಎಡ್ಡೆ ಮೂಡ್ ಹೋಯ್ತೀನಿ ಸರ್ ಸೊ ರೂಪೇಶ್ ಅದ ಒಂಜಿ ಗಿರ್ಗಿಟ್ ಆಯ್ಬೇಕು ಈತ ಸಮಯ ದಿತ್ತೊಂದು ಮಲ್ದೇರ ಸೊ ವರ್ಕ್ ಬಂದು ಹಾಕೊಂಡು ಸೊ ಸರ್ಕಸ್ ತನ ಸರ್ಕಸ್ ತೋರಿಗಿತ್ತ ಮಾತಾಡಬಲ್ಲೆ ಆ ಡೆಬ್ಯೂಟೆಂಟ್ ಆಕ್ಟ್ರೆಸ್ ಆಗೋಡು ರೂಪೇಶ್ನ ಬೇರೆ ಅದು ಪ್ರತಿಯೊಂದು ಕಾಮಿಡಿ ಪ್ರತಿಯೊಂದು ಮಸ್ತ್ ಎಡ್ಡೆ ಮಲ್ದರು ಸೊ ಮಾತಾಡಬಲ್ಲೆ ಸರ್ಕಸ್ ತಂಡ ಸಪೋರ್ಟ್ ಮಲ್ಪಲೆ ತುಳು ಭಾಷೆ ಮೊದಲ ಓರಿಪಾಲೆ ಥ್ಯಾಂಕ್ ಯು ಬಾರಿ ಸಮಯ ಹಿಡಿದು ಬುಕ್ಕ ತುಳುಟೋಜಿ ಬಾರಿ ಶೋಕದ ಪಿಕ್ಚರ್ ಬೈದಂದು ರೂಪೇಶ್ ಬುಕ್ಕಾರ್ನ ತಂಡ ಬಾರಿ ಶೋಕದ ಒಂಜಿ ಸಾಹಸ ಮಲ್ದಿರು ಮಾತಾ ತುಳುನಾಡದ ಹಾಸ್ಯ ಕಲಾವಿದರು ಬಾರಿ ಶೋಕಡು ಬಳಸೊಂದಿರು ಇಡೀ ಫ್ಯಾಮಿಲಿ ತೂವಲಿ ಇಲ್ಲದ ಜೋಕ್ಲೇನು ಪೊಂಜನಕ್ಲೇನು ಮಾತ್ರ ತೂದು ಒಂಜಿ ರಡ್ಡರ ಗಂಟೆ ಶೋಕದ ಒಂಜಿ ಮೆಸೇಜ್ ಆಯ್ತು ಒಟ್ಟಿಗೂ ಭಾರಿ ಹಾಸ್ಯ ತುಳುನಾಡದ ನಮ್ಮ ಸಂಸ್ಕೃತಿದ ಭಾರಿ ಲಾಯಕದ ಪಿಕ್ಚರ್ ಮಲ್ದಿರು ಮಾತಾಡೋದಕ್ಕೆ ಸಪೋರ್ಟ್ ಮಾಡ್ತೀವಿ ವೆರಿ ನೈಸ್ ಎಡ್ಡೆ ಆತನ ಫಿಲ್ಮ್ ಪೂರಲ್ಲ ಸಂಗೀತದ ಬತ್ತನ ಆ್ಯಕ್ಟ್ ಪೂರ ವಿಲನ್ ರೋಲು ಪೂರ ಒಂಜಿ ಡಿಫ್ರೆಂಟ್ ಅದು ತುಳು ರಂಗಭೂಮಿ ಕೊಂಚ ಸಿನಿಮಾ ಕೊಂಚ ಎಡ್ಡೆ ಮೂವಿ ಸರ್ಕಸ್ ರಿಲೀಸ್ ಆತನು ಎಂಗಳು ಮಾತ ಕಲಾವಿದರೆಲ್ಲ ಈ ಪಿಕ್ಚರ್ ಸಪೋರ್ಟ್ ಮಾಡ್ತಾರೆ ರೂಪೇಶ್ನ ಪೂರ ಪಿಕ್ಚರ್ ಎಂಗಳು ಆ್ಯಕ್ಟ್ ಮಾಡಿದ್ರು ಸ್ಪೆಷಲ್ ಅದು ಈ ಫಿಲ್ಮ್ ಮಾತೆಲ್ಲ ತೋಡು ಸಕ್ಸಸ್ ಮಾಡ್ಬೋದು ಯಾಕಂಡ ಒಂಜಿ ಬಾರಿ ಸಮಯದ ಒಕ್ಕ ಕೊರೋನಾದ ಒಕ್ಕ ಒಂದು ಎಡ್ಡೆ ಪಿಕ್ಚರ್ ತೆಲಿಪೇರೆ ಬರ್ತನು ನಿರಂತರ ಒಂದು 2.5 ಗಂಟೆ ನಮಗೆ ತೆಲಿಪೇರೆ ಅರವಿಂದಣ್ಣ ಅವಳು ಭೋಜಣ್ಣ ಅವಳು ಪ್ರಸನ್ನಿ ಅಂಚನೆ ಸ್ಪೆಷಲ್ ಅದು ವಿಲನ್ ಹೀರೋಯಿನ್ ಅಂತ ಸೂಪರ್ ಆ್ಯಕ್ಟ್ ಮಾಡಿದ್ರು ಅಂತ ಮಾತಿರಲ್ಲ ಫ್ಯಾಮಿಲಿ ಸಮೇತ ಬರ್ತದು ಈ ಪಿಕ್ಚರ್ ನಿಟ್ ಮಾಡ್ಕೊಂಡು ನಿಕ್ಕಳ ವಿನಂತ ಬಂತಂದ್ರೆ ಥ್ಯಾಂಕ್ ಯು ಸೂಪರ್ ಮಸ್ತ್ ಲಾಂಗ್ ಟೈಮ್ ತುಳುಟು ಒಂದು ಸೂಪರ್ ಫಿಲ್ಮ್ ಐತೆ ಮಾತ್ರ ಬತ್ತು ತೋಡು ಎಂಜಾಯ್ ಸೂಪರ್ ಮಾಡ್ತಾರೆ ಸ್ಟೋರಿ ಅವಡು ಎಮೋಷನಲ್ ಅವಡು ಫೈಟ್ ಅವಡು ಪೂರ ಐತೆ ಎಡ್ಡೆ ಸೂಪರ್ ಐತೆ ಭಾರಿ ಅಡ್ಡೆ ಮೂವಿ ಈಗ ಗಿರ್ಗಿಟ್ಲ ವರ್ಕ್ ಮಾಡಿದ್ರು ರೂಪೇಶ್ ಒಟ್ಟಿಗೆ ಭಾರಿ ಅಡ್ಡೆ ಆಯ್ತು ಸರ್ಕಸ್ನ ಭಾರಿ ಶೋಕ್ ಆದ್ರೆ 100 ಡೇಸ್ ಗ್ಯಾರಂಟಿ ಇಟ್ಸ್ ಅನ್ ಅಮೇಸಿಂಗ್ ಮೂವಿ ತುಳುನಾಡದೊಂದು ಹೊಸತ್ ಒಂಜಿ ಸರ್ಕಸ್ ಬೈದಿನ ಒಂಜಿ ಮೂವಿ ಮಾತಿರ್ಲ ತೂವೋಡು ಬರ್ತದೆ ಯಾನ ಆತೆ ರಿಕ್ವೆಸ್ಟ್ ಮಲ್ತಂದುಲ್ಲ ರೂಪೇಶ್ ಶೆಟ್ಟಿ ಅವ್ರನ್ನ ಟೀಮಿಗೆ ಐ ಗಿವ್ ದೆಮ್ ಆಲ್ ದ ವಿಶಸ್ ಅಗೇನ್ ಥ್ಯಾಂಕ್ ಯು ಸರ್ ಭಾರಿ ಪೊರ್ಲದ ಮೂವಿ ಅಡ್ಡೆ ಆಯ್ತದೆ ಒಕ್ಕ ಭೋಜನ ಸ್ಟಾರ್ಟಿಂಗ್ ಎಂಟ್ರಿ ಸೀನ್ ಉಂಡದೆ ಐಟೆ ಅಲ್ಲ ಒಂಜಿ ಕ್ಯಾಮರಾ ಬಾಯ್ ಒಂಜಿ ಆ್ಯಕ್ಟ್ ಮಲ್ದೆ ಅಂಚ ಅದು ಯಾರು ಎಣ್ಣೆ ಹಿಡಿದ್ರೆ ಜಾಸ್ತಿ ಸೂಪರ್ ಆಗ್ತದೆ 100 ಡೇಸ್ ಜಾಸ್ತಿ ಹೋಗ್ತದೆ ಫಿಲ್ಮ್ ಬಾರ್ ಲಾಯಕ್ ಆತನು ಯಾನೊಂಜಿ ರೋಲ್ ಮಲ್ತದೆ ರೂಪೇಶನ ಪಿಕ್ಚರ್ ಒಂಜಿ ಆ್ಯಕ್ಟ್ ಮಲ್ಪುನ ಮಲ್ಲ ಖುಷಿ ಯಾಂಗೆ ರೋಲ್ ಒಂಜಿ ಜಾತಕ ತೂಪುನ ಒಂಜಿ ಸೀನ್ ಹೆಂಗೆ ಜಾತಕಡೆ ಇತ್ತು ಈ ಪಿಕ್ಚರ್ ರೆಡ್ ಆಪುಂಡು ಬಂಡದೆ ಅಲ್ಲಿ ಸುರುಕಿ ಬಂತೆ ಪಿಕ್ಚರ್ ಭಾರಿ ಸೂಪರ್ ಉಂಡು ಒಂಜಿ ರೂಪೇಶ್ ಶೆಟ್ಟಿ ಒಂಜಿ ಹೊಸ ಟ್ರೆಂಡ್ ಓವರಾಲ್ ಫಸ್ಟಿಗೆ ಗೊತ್ತು ಮಾತಾಡಿಲ್ಲ 10,000 ಜನ ಆಲ್ ಮೈ ಪ್ರೀಮಿಯರ್ ಶೋಡೆ ತೂತೀರು ಆಯ್ತು ಪಕ್ಕ ಒಂದು 5,000 ಚಿಲ್ಲರ ಜನ ಪ್ರೀ ಬುಕ್ಕಿಂಗ್ ಆಗ್ತದೆ ಅಂಚನೆ ಎಡ್ಡೆ ರೆಸ್ಪಾನ್ಸ್ ಎಂಗೆ ಓವರಾಲ್ ಹೆಂಗೆ ಖುಷಿ ಅಂಡು ಪೂರ ಸೆಂಟಿಮೆಂಟ್ ಡ್ರಾಮಾ ಕಾಮಿಡಿ ಫೈಟ್ ಪೂರ ಉಂಡು ಮಾತಿರಲ್ಲ ತುಳಿ ಸಿನಿಮಾ ಚಿತ್ರರಂಗನ ಗೆಂದಾಲಿ ಥ್ಯಾಂಕ್ ಯು ಯಾರನ್ನ ಪುತ್ರ ವಿಜಯ್ ದೇವಪಾಲ್ ನಾನೊಂದು ಕೋಸ್ಟಲ್ ದ ಮೆಂಬರ್ ಸೊ ರಾಕ್ ಸ್ಟಾರ್ ನಮ್ಮ ಬಿಗ್ ಬಾಸ್ ದ ವಿನ್ನರ್ ಈ ವರ್ಷ ಅಂತೂ ಗ್ರ್ಯಾಂಡ್ ಮಲ್ತಂದಲ್ಲಿ ಫಸ್ಟ್ ಮೂವಿ ಅಂತೂ ಸೂಪರ್ ಡೂಪರ್ ಹಿಟ್ ಆತಂದು ಧಮಾಕ ಹಿಟ್ ಆತಂದು ಒಂಜಿ ಸರ್ಕಸ್ ರೀತಿ ಎಂಟರ್ಟೈನ್ಮೆಂಟ್ ಉಂಡು ಅಂಚಿನ ಮಾತ ಕಾಮಿಡಿ ಅನ್ನಕ್ಲೇನು ಮಾತ್ರ ಅವಕಾಶ ಕೊಡ್ತು ರೂಪೇಶ್ ನಮ್ಮ ಡೈರೆಕ್ಷನ್ ಸೂಪರ್ ಸ್ಪೆಷಲ್ ಆದ ವಿಲನ್ ಯಶ್ ಶೆಟ್ಟಿನೆಲ್ಲ ಸೂಪರ್ ಆತಂದು ಆ್ಯಕ್ಟಿಂಗ್ ಸೂಪರ್ ಮೂವಿ ಸೂಪರ್ ಭಾರಿ ಶೋಕ್ ಆಗ್ತದೆ ರೆಡ್ಡೆ ಸಿನಿಮಾ ಅದು ಎಂಗ್ಲ ಸಿನಿಮಾ ಮಂಡನೆ ಎಂಗ್ಲೆ ಮಸ್ತ್ ಖುಷಿ ಆಗ್ತದೆ ಸಿನಿಮಾ ಎಂಗ್ಲ ಆರ್ಟಿಸ್ಟ್ ಆಗ್ಲಿ ತೊಗೊಂದಿಲ್ಲ ಸಿನಿಮಾ ಸೊ ಮಾತೆಲ್ಲ ಬಲೆ ಸಿನಿಮಾ ತೋಲೆ ಗೆಂದಲೆ ಆಗ್ತದೆ ಸೂಪರ್ ಮೂವಿ ಚಿತ್ರದ ರೂವಾರಿ ರೂಪೇಶ್ ಶೆಟ್ಟಿ ಚಿತ್ರದ ಬಗೆಟ್ ತಂಕ್ಲೆನ ಅನಿಸಿಕೆಲೆನ್ ತೆರಿಪಾದ್ ಸುರುತ ವಾರನೆ ಆಯ್ನಾತ್ ಜನ ಚಿತ್ರ ತೋದು ತಂಕ್ಲೆಗ್ ಬೆಂಬಲ ಕೊರಡು ಪಣದ ಕೇನೊಂದಿರು ಚಿತ್ರದ ನಾಯಕಿ ನಟಿ ರಚನಾ ಕಳನಾಯಕಿ ಯಶ್ ಶೆಟ್ಟಿಲ ಚಿತ್ರ ತಂಕ್ಲೆನ ನಿರೀಕ್ಷೆರ್ದಲ ಎಡ್ಡೆ 3 ಬೈದಿನ ಪಂಡ ತೆರಿಪಾದ್ ತಂಕ್ಲೆನ ಅನುಭವಲೆನ್ ಪಟ್ಟೊಂಡೇರು ಖಂಡಿತ ಸರ್ ಅದೊಂದು ಸ್ಕ್ರಿಪ್ಟ್ ಹಿಡಿದು ಬರ್ತಂದ್ರೆ 2 ವರ್ಷದ ಸರ್ಕಸ್ ಸರ್ ಒಂದು
ರಡ್ಡು ವರ್ಷಲ ನಮ್ಮ ಬಂಗ ಬೈದಿನಿ ಅಥವಾ ಬಂಗ ಡೆಫಿನೆಟ್ಲಿ ಮಾತಾಡಲ ಬರ್ಪೇರ ಎಂಕ್ಲ ದಾದನ ಒಂಜಿ ಎಡ್ಡೆ ಕೊರಡು ಎಂಕಲ್ನ ಬೆಸ್ಟ್ ದಾದೊಂಡು ಸೊ ಗಿರಿಗಿಟ್ ಒಂಜಿ ಮಲ್ಲ ಇಟ್ಟಾಂಡ ಅವು ಐಡ್ದಿಲ್ಲ ನನಲಾದ ದಾದನ ಮಲ್ಪೋಡು ಎಂಕಲ್ನ ಬೆಸ್ಟ್ ಎಫರ್ಟ್ ದಾದ ನೈನ್ ಕೊರಡು ಪ್ರಯತ್ನ ಬೈದ ಸ್ಕ್ರೀನ್ ಪ್ರತಿ ಒಂಜಿ ಫ್ರೇಮ್ ಇಡ್ಲ ದಾದಲ್ಲ ಪಸತ್ ಕೊರಡು ದಾದಲ್ಲ ವೆರೈಟಿ ಆದ ಟ್ರೈ ಮಲ್ಪೋಡು ತುಳುವೊಂದು ಲಿಮಿಟೇಷನ್ಸ್ ದೀವಂದೆ ಬಜೆಟ್ ಲಿಮಿಟೇಷನ್ಸ್ ದೀವಂದೆ ಒಂದು ಗ್ರ್ಯಾಂಡ್ ಸಿನಿಮಾ ಕೊರಡು ಟ್ರೈ ಮಾಡ್ದ ಇದು ಫೈನಲ್ ಡೇ ಬರ್ತದೆ ಆ್ಯಂಡ್ ಇನ್ನಿತ ರಿಯಾಕ್ಷನ್ಸ್ ತೂನಾಗ ರೆಸ್ಪಾನ್ಸ್ ತೂನಾಗ ಒಂದು ಫೈನಲ್ ಆ್ಯಕ್ಚುಲಿ ಫೈನಲ್ ಡೇ ಭಾರಿ ಖುಷಿ ಉಂಡು ಪ್ರತಿ ದಿಕ್ಕಿಡ್ಲ ಜನ ದಿಂಜೊಂದು ಇದೆ ಪ್ಲಾನ್ ಮಲ್ತೊಂದಿಲ್ಲ ಪ್ರತಿ ದಿಕ್ಕಿಗೆ ವಿಸಿಟ್ ಮಲ್ಪಡೋದು ಒಂದು ಮೂಜಿ ದಿನ ಮಾತಾ ಥಿಯೇಟರ್ಗೆಲ್ಲ ಹೋಗ ನಮ್ಮ ಪ್ರೀಮಿಯರ್ ಶೋ ಬರ್ಪಿನ ರಿವ್ಯೂ ಇಂಚ ಬರ್ಪಿನ ರಿವ್ಯೂ ಡಿಫ್ರೆನ್ಸ್ ಪೂರ ಕಾಮನ್ ಜನಕ್ಕೂ ಈ ಜನಕ್ಕೂ ರಿವ್ಯೂ ಡೆಫಿನೆಟ್ಲಿ ಇದು ಪ್ರೀಮಿಯರ್ ಶೋನ ನಮ್ಮ ನಾರ್ಮಲ್ ಜನಕ್ಕೂ ತೂತೀನಿ ಯಾಕಂದ್ರೆ ನಾರ್ಮಲ್ ಜನಕ್ಕೂ ಪಿದೆ ಉಡುಪುನಾಗ ಮಾತ್ರ ಬುಕ್ ಮಾಡಿದು ತೂತೀನಿ ರಿವ್ಯೂಸ್ ವಿಷಯದಲ್ಲಿ ಕಾನ್ಫಿಡೆನ್ಸ್ ಇತ್ತು ಬಟ್ ಇನ್ನಿತ ಏತೆ ಆಡಲ್ಲ ಪ್ರೀಮಿಯರ್ ಶೋ ಆಡಲ್ಲ ನಂಗೆ ಒಂದು ಇನ್ನಿತ ದಿನದ ರಿವ್ಯೂ ವೆರಿ ಇಂಪಾರ್ಟೆಂಟ್ ಸೊ ಅವು ಮಸ್ತ್ ಪಾಸಿಟಿವ್ ಆದುಂಡು ಆ್ಯಂಡ್ ಮಾತಿರಲ್ಲ ಇದೆ ಮುಖಸ್ತುತಿಗೆ ಬಂದ್ಬಿಡಲ್ಲ ಎಡ್ಡೆ ಅದನ್ನು ಸೂಪರ್ ಅಂತ ಬಂದ್ಬೇರು ಆ್ಯಂಡ್ ಅಕ್ಕಲ್ಲಿ ಲೆತ್ತದು ಬರಿಗೆ ಲೆತ್ತದು ಆಯ್ತು ಸ್ಪೆಷಾಲಿಟಿನ ಬಂದಿದ್ದು ಒಂದು ಎಡ್ಡೆ ಆದದು ಒಂದು ಅಂಚ ಮಲ್ದಾರ ಒಂದು ಇಂಚ ಮಲ್ದಾರ ಅಂತ ಒಂದೊಂದು ವಿಷಯ ಬಂದಾಗ ಈ ದಿನ ಕಾತೊಂದಿತ್ತ ನಮ್ಮ ಸಿದ್ಧ ಕರಿನ ಒಂಜಿ ತಿಂಗಳು ಹಿಡಿದು ಎಂಗ್ಳಿಗೆ ಜಪ್ಪುನ ಟೈಮಿಂಗ್ ಗೊತ್ತು ಕೋಡೆ ಅಂತೂ ನಿದ್ರೆ ಒಂದು 2 ಗಂಟೆ ಮಲ್ತು ಪಾತ ಎಂಗ್ಲ ಮೋನತನಾಗ ಎಣ್ಣುವೇರಿ ಹೀರೋ ನಾನು ಇಂಚಾರ್ತೀನಿ ಯಾಕಂದ್ರೆ ಎಂಗ್ಲನೇ ಪ್ರೊಡಕ್ಷನ್ ನಮ್ಮ ಎಣ್ಣೆ ನಿರ್ದೇಶನ ಅಂಚುಪ್ಪನಾಗ ಬೇಗ ಇತ್ತು ಪುಡು ನಾವು ಮಾತ ಆ ಬಂಗಾಳ ಆಪೋಸಿಟ್ ಯಾಕಂದ್ರೆ ಜನಕ್ಕೂ ಈ ರಿಯಾಕ್ಷನ್ ಆದ್ರ ತುಳು ಫಿಲ್ಮ್ ಇಂಡಸ್ಟ್ರೀಸ್ ಮಾತ ಹಾಸ್ಯ ಕಲಾವಿದರು ಹೆಚ್ಚಿನ ಯೂಸ್ ಮಾಡ್ತಾರೆ ಈ ಕಾನ್ಸೆಪ್ಟ್ ಪೂರ ಎಂಜಾಯ್ ಮಾಡಿ ಇದು ಸರ್ ಮೂಲು ತುಳುಟ್ ನಿಗ್ಲೆ ಗೊತ್ತುಂಡು ತುಳುಟು ನಾನು ಹೀರೋ ಅದು ಪಾಂಡ ನಮ್ಮ ಸೂಪರ್ ಸ್ಟಾರ್ನಾಗ್ಲಿ ಇತ್ತನೇ ಆ ಒಂದು ಸಿನಿಮಾಗೂ ವ್ಯಾಲ್ಯೂ ಸೊ ಅಂಚಾದ ಮಾತೆಲ್ಲ ಉಪ್ಪೋದು ನನ್ನ ಆಸೆ ಒಂದು ಸಿನಿಮಾ ಅಂತ ಬಂದಾಗ ಯಾನೋರಿಯೇ ಉಪ್ಪು ಅದನ್ನ ಎನ್ನರೇ ಹೈಲೈಟ್ ಆಗೋಡು ಅವು ಮಾತಾಡ್ತೆ ಸಿನಿಮಾ ಹೈಲೈಟ್ ಆಗೋಡು ಸಿನಿಮಾದ ಪ್ರತಿ ಕ್ಯಾರೆಕ್ಟರ್ಲ ಇತ್ತಿನ ದಿಗ್ಗಜರು ಇತ್ತಿನ ನಂಗೆ ಆ್ಯಕ್ಟ್ ಮಾಡ್ತಾರಲ್ಲ ಖುಷಿ ಬರ್ತೀನಿ ಜನಗಳಿಗೆಲ್ಲ ಖುಷಿ ಇದಾಕೊಂಡ ಒರಿಯೋರಿಗೆ ಅಕ್ಲಕ್ಲೇ ఆయన ಫ್ಯಾನ್ಸ್ ಉಳ್ಳೇರು ಸೊ ಆಗ್ಲಿಕ್ಕೆ ಕಾಪೇರು ಮೇರ್ ಬರೋಡು ಆರು ಬರೋಡು ಒಂದು ಓವರಾಲ್ ಒಂದು ಜಾತ್ರೆ ಆ್ಯಕ್ಚುಲಿ ಬ್ಯಾಲೆನ್ಸ್ ಮಾಡ್ಕೊಂಡು ಅಲ್ಲ ಸರ್ ನಮ್ಮ ಸ್ಕ್ರಿಪ್ಟ್ ಮಲ್ಪುನಾಗನೇ ಎನ್ನು ಏರೆಗ್ಲ ಒಂಜಿ ಕ್ಯಾರೆಕ್ಟರ್ಲ ಫುಲ್ ಪೊಕ್ಕಡೆ ಬರ್ರಿ ಎಂಗ್ಲ ಸ್ಕ್ರಿಪ್ಟ್ಲ ಒಂದು ಕಂಪಲ್ಸರಿ ಸೊ ಪೊಕ್ಕಡೆ ಬರ್ತದೆ ಒಂದು ಬರೆಟ್ ಒಂದು ಸ್ಕ್ರೀನ್ ಜನ ಆಡೋ ಒಂದು ಜನ ಬೋರ್ಡ್ ನಾವು ಇಜ್ಜಿ ಸೊ ಪ್ರತಿ ಕ್ಯಾರೆಕ್ಟರ್ಗಳ ಒಂದು ನ್ಯಾಯಯುತವಾದ ಅಂಚಿನ ಬೇಲೆ ಬೋರ್ಡು ಸ್ಕ್ರೀನ್ ಸೊ ಅವನು ಬರೆನಾಗನೇ ಒಂದು ಬ್ಯಾಲೆನ್ಸ್ ಇದೆ ಬರಬ್ಬ ಸೊ ಅವು ನಮ್ಮ ರೈಟಿಂಗ್ ನಮ್ಮ ಆಜಿ ತಿಂಗಳು ತೆತ್ತೋ ಪಂಡ ఆయన ಮಾತ ಮಲ್ಪ ರೂಪೇಶ್ ಶೆಟ್ಟಿ ಪಂಡ ಜನಕ್ಕೆ ನಿರೀಕ್ಷೆ ಉಂಟು ಗಿರಿಗಿಟ್ ಬಿಗ್ ಬಾಸ್ ಇತ್ತದಾದ ಖಂಡಿತ ಆ ನಿರೀಕ್ಷೆನೇ ನಮ್ಮನ್ನು ಹಾರ್ಡ್ ವರ್ಕ್ ಮಲ್ಪರ ಸ್ಫೂರ್ತಿ ಕೊರ್ಪು ನಂಚಿನ ಒಂದು ನಿರೀಕ್ಷೆ ಬಂದ್ಬಿಡೋ ನಂಗೆ ಒಂಚೂರು ಪ್ರೆಷರ್ ಹಾಕ್ಬಿಡುದು ಯಾಕಂದ್ರೆ ನಮ್ಮ ಏತು ಮಲ್ತಲ್ಲ ಯಾವ್ಜಿ ಆಣ ನಿರೀಕ್ಷೆ ನಂಗೆ ನನಾತ್ ಎಡ್ಡೆ ಮಲ್ಪುಡು ನನಾತ್ ಕ್ವಾಲಿಟಿ ಪ್ರಾಡಕ್ಟ್ ಕೊರಡು ಬಂದ್ಬಿಡು ಅಂಚಿನ ಒಂದು ಉತ್ಸಾಹನ ಕೊರ್ಪುಡು ಇದ್ದ ತುಲೆ ಕರೆ ಪಂಡ ಸುಮಾರು ದಿನ ಎಂಗ್ಲಿಗೆ ಕರೆಕ್ಟ್ ಫುಡ್ ಮಲ್ತೊಂದಿಜ್ಜ ಟೈಮ್ ಇಜ್ಜಿ ನಿದ್ರೆ ಇಜ್ಜಿ ಬಟ್ ಆ ಎನರ್ಜಿ ಅಂಚೆನ ಉಂಟು ಯಾಕಂದ್ರೆ ಜನಕ್ಕುಲ್ಲ ನಿರೀಕ್ಷೆ ಜನಕ್ಕುಲ್ಲ ಮೋಕೆ ಸೊ ಅವು ದೇವ್ರ ಗಿಫ್ಟ್ ಅಂದ್ ಇನಿದಿಲ್ಲ ಇನಿ ಕಾಣಲಕ್ಕದು ಚಾ ಬರ್ತದ ಮಧ್ಯಾಹ್ನ ಒನಸು ಕೊರ್ತು ಕರೀದಿದ್ದು ಬಟ್ ಅವ ಅದು ಅವ್ಳು ಎಂಗ್ಲಿಗೆ ಗೊತ್ತೇ ಒಂದಿಜ್ಜಿ ಒನಸು ಬೋಡು ಚಾ ಬೋಡು ಒಂದು ಯಾಕಂದ್ರೆ ಜನಕ್ಕುಲ್ಲ ರಿವ್ಯೂದಾದುಂಡು ಜನಕ್ಕುಲ್ಲ ಬತ್ತದು ಫಸ್ಟ್ ಡೇನೆ ಗಿರಿಗಿಟ್ಟದೈತೆ ನೆನಪು ಗಿರಿಗಿಟ್ಟದ ನೆನಪು ಆಗ್ಬಿಡು ಆಡ ಗಿರಿಗಿಟ್ಲ ಫಸ್ಟ್ ಡೇ ಕಾಂಡೆ ಜನ ಇದ್ದಾಳೆ ಬೈಯಡ್ದ ಬೊಕ್ಕ ಸ್ಟಾರ್ಟ್ ಆಯ್ತು ಜನ ಬರ್ರ ಇನಿ ಕಾಂಡೆನೇ ಜನ ಉಂಡು ಮಸ್ತ್ ಖುಷಿ ಆಗ್ಬೋದು ಸರ್ ಒಟ್ಟಾದ ಈ 2 ವರ್ಷದ ಪ್ರಯತ್ನ ಈ ದಿನಕ್ಕೆ ಪ್ರತಿ ದಿನ ಎಂಗ್ಲ ಬೇಲೆ ಒಂದು ಬಂಗ ಒಂದಿದ್ದೇನೆ ಹೆಕ್ಟಿಕ್ ಆವಂದಿದ್ದೇನೆ ಕೆಲವರ ಅವಾಗ ಯಾರು ಎನ್ನ ಮಂಡೆ ಡೇ ಪೊಲಪುಡು ಒಂಜಿ ದಿನ ಬರ್ಪುಡು ಆ ದಿನಕ್ಕೋಸ್ಕರ ನಾವು ಬೇನೆ ಬಂತಂದ್ರೆ ನಾನು ಆ ಮಲ್ಲ ದಿನ ಇನಿ ಬೈದಂಡೆ ನನ್ನ ದಾಲೇಜಿ ಜನಗಳು ಬರೋಡು ಈಗ ಲೇಟ್ ಮಲ್ಪಡೆ ಪ್ರತಿ ಇಂಟರ್ವ್ಯೂಡೆ ನಾವು ಅನ್ಬಿಡು ಪ್ರೊಡ್ಯೂಸರ್ನ ಗೆಂದಾರ ನೀವು ಸಿನಿಮಾ ತೂಪರ್ನಾಂಡ ಫಸ್ಟ್ ವಾರದು ಸುರುಕಾದ ಮಾತ್ರೆಗ್ಲ ನಮಸ್ಕಾರ ಸರ್ ಎಂಕ್ ಫಸ್ಟ್ ಮೂವಿಗೆ ಎಂಕ್ ಇತ್ತು ಮಲ್ಲ ಒಂಜಿ ಪ್ರೊಡಕ್ಷನ್ ಹೌಸ್ ಆಡ ಒಂಜಿ ಟೀಮ್ ಇಡ್ದ ಆವಡ ಎಂಕ್ ಲಾಂಚಿಂಗ್ ತಿಕ್ಕೊಂದಿಪ್ಪನ ಮಸ್ತ್ ಖುಷಿತ ವಿಚಾರ ಆ್ಯಂಡ್ ಮಸ್ತ್ ಲಕ್ಕಿ ಫೀಲ್ ಮಲ್ಪೆ ಯಾರು ಇಂಚಿನ ಟೀಮ್ ಇಡ್ ಎಂಕ್ ಒಂಜಿ ಲಾಂಚಿಂಗ್ ತಿಕ್ಕೊಂದಿಪ್ಪನ ನೀರಿಗೆ ಗೊತ್ತು ರೂಪೇಶ್ ಶೆಟ್ಟಿ ಅನ್ನೋ ಕೋಶರಾದ ವರ್ಕ್ ಮಲ್ದೇರು ಅಮೇಜಿಂಗ್ ಪರ್ಸನ್ ಟು ಬಿ ವರ್ಕಿಂಗ್ ವಿತ್ ಆ್ಯಂಡ್ ತುಳುನಾಡದ ದಿಗ್ಗಜನಕ್ಲು ನೆಟ್ ಸೊ ಅಕ್ಕಲೊಟ್ಟಿಗೆ ಸ್ಕ್ರೀನ್ ಶೇರ್ ಮಲ್ತೊಂದೊಲ್ಲೆ ಆ್ಯಂಡ್ ಅಕ್ಕಲ್ನ ಬಗ್ಗೆ ಪಾತ್ರನಾಥ್ ಮಲ್ಲಾಲಿ ಆನತ್ ಆ್ಯಂಡ್ ಮಸ್ತ್ ಮಸ್ತ್ ಖುಷಿ ಆಪುಂಡು ಸರ್ ಈ ಸಿನಿಮಾದ ಬಗ್ಗೆ ಪಣ್ಣೋರುಡ್ಡ ಆಂಡ ಟೋಟಲ್ ಎಕ್ಸ್ಪೀರಿಯನ್ಸ್ ಸರ್ ಎಂಗೆಲ್ಲ ಎಕ್ಸ್ಪೀರಿಯನ್ಸ್ ಮಾಡಿ ಎಂಗ್ಲೊಂಜಿ ಟೀಮ್ ಲೆಕ್ಕ ಇಜ್ಜಾಡು ಎಂಗ್ಲೊಂಜಿ ಫ್ಯಾಮಿಲಿ ಲೆಕ್ಕ ಕೆಲಸ ಮಲ್ತೊಂದಿತ್ತ ಸೊ ಸರ್ಕಸ್ ಅನ್ನ ಸೆಕೆಂಡ್ ಫ್ಯಾಮಿಲಿ ಅನ್ ಮಾತಾಡಲ್ಲ ದೆನ್ನೆ ಪನೊಂದುಲ್ಲೆ ಆ್ಯಂಡ್ ಮಸ್ತ್ ಖುಷಿ ಆದ ಸರ್ ನಾನೊಂಜಿ ಇಲ್ಲದ ಮಗಲ್ ಲೆಕ್ಕ ಟ್ರೀಟ್ ಮಲ್ತೊಂದಿರ್ತೇವೆ ಸೊ ಎಂಟೈರ್ ಸಿನಿಮಾ ಇಸ್ ಅ ಪ್ಯಾಕೇಜ್ ಸೊ ಪ್ರತಿ ಒರಿಯಾಗ್ಲೇ ಇಷ್ಟ ಆಪುಂಡು ಈ ಸಿನಿಮಾ ಖಂಡಿತವಾದ ಇಷ್ಟ ಆಪುಂಡು
ಶೂಟಿಂಗ್ ಟೈಮ್ ಉಡ್ಲ ಇತ್ತ ಪಿಕ್ಚರ್ ಇರೇನೇ ಸ್ಕ್ರೀನ್ ತೂನಗಲ ಎಂಚಾಡು ಖುಷಿ ಆಪುಂಡು ಸರ್ ಮಸ್ತ್ ಖುಷಿ ಆಪುಂಡು ಯಾನ್ ಎಕ್ಸ್ಪೆಕ್ಟ್ ಮಲ್ಪುನೇರ್ದು ಜಾಸ್ತಿ ಖುಷಿ ಆವೊಂದು ನಂಗೆ ಅಂದಾದ ಎಕ್ಸ್ಪೆಕ್ಟ್ ಮಲ್ತಿತ್ತೆ ಸೊ ಅಡ್ದು ಜಾಸ್ತಿ ಪಡ ಕೊರ್ಲುಡೆ ತೋಚ್ಪಾದೇರು ಸಿನಿಮಾನ ಸೊ ಮಸ್ತ್ ಖುಷಿ ಆವೊಂದು ನಂಗೆ ಆಡಿಯನ್ಸ್ನ ರಿವ್ಯೂ ಎಂಚಾಡು ಸರ್ ಎತ್ತೆ ಅವೇ ನೀನು ಕಾಂಡಿಡ್ ರಿವ್ಯೂಸ್ ತಗೊಂಡಲ್ಲ ಹಿಂಗೆ ದಾದ ಪಾತ್ರೋದು ಗೊತ್ತಾ ಆ ಪ್ರೀತಿಗೆ ದಾದ ಉತ್ತರ ಕೊರೋಡು ಗೊತ್ತಾ ಒಂದಿಜ್ಜಿ ಸೊ ಹೊಸ ಒಂಜಿ ಯಾನ್ ಇಂಡಸ್ಟ್ರಿಗೆ ಹೊಸವರ್ತಿ ಆಂಡಲ್ಲ ಓರಿಲ್ಲ ನಾನು ಪಂಡ ನ್ಯೂ ಬಿ ಲೆಕ್ಕ ಟ್ರೀಟ್ ಮಲ್ತೊಂದಿಜ್ಜೆ ಆತು ಪ್ರೀತಿ ತೋಚ್ಕೊಂದುಲ್ಲೇರೆ ಆ್ಯಂಡ್ ಪ್ರತಿ ಒರಿಯಾಗ ಸಿನಿಮಾ ಇಷ್ಟ ಒಂದುಂಡು ಸೊ ನೆರೆದು ಎಂಕ್ ಜಾಸ್ತಿ ದಾಲ ಬರ್ಚೆ ಸರ್ ಈ ಪ್ರೀತಿ ಯಾವೆ ಏರ್ಲೆ ಸಿನಿಮಾ ಮಿಸ್ ಮಲ್ಪೊರ್ಚಿ ದಯದೀದ್ ಸಿನಿಮಾನ ಥಿಯೇಟರ್ಗೆ ಪೋದು ತೂಲೆ ಆ್ಯಂಡ್ ಏರ್ ಕೂಡ ಟಿಕೆಟ್ ಬುಕ್ ಮಲ್ದಿಜರ್ ಈ ವಾರಡಿ ಟಿಕೆಟ್ ಬುಕ್ ಮಲ್ಪ್ಲೆ ಆ್ಯಂಡ್ ಅಡಿಗೆಲ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಮಾತ್ರ ತಂದ್ಬೋದು ಸಿನಿಮಾ ತೂಲೆ ಖಂಡಿತವಾದ ಬಂಜನಿಲಿಕ್ಕೆ ತಿಳಿತದೆ ವಾಪಸ್ ಬರ್ಪರ್ನಿಕ್ಕಲು ಥ್ಯಾಂಕ್ ಯು ಸೋ ಮಚ್ ತುಳು ಸುರುಕಾದ ತುಳು ಪಿಕ್ಚರ್ಗೆಲ್ಲ ಬರೋದಿಲ್ಲ ಆಲ್ರೆಡಿ ರೆಕಗ್ನೈಸ್ ಆಗ್ತದೆ ತುಳು ಪಿಕ್ಚರ್ ಎಂಚಾಡಿರಿ ಸರ್ ಮಸ್ತ್ ಖುಷಿ ಹೆಂಗೆ ಭಾರಿ ಮಲ್ಲ ಡ್ರೀಮ್ ಇರ್ತದೆ ತುಳು ಭಾಷೆ ಮಲ್ಪಡು ಏನು ಅಪ್ಪೆ ಭಾಷೆ ಮಲ್ಪಡು ಬಂದು ಉದರ್ ದುಂಬಲ ಒಂದು 2-3 ಚಾನ್ಸ್ ಬರ್ತಾರೆ ನಾನು ಡೇಟ್ ಕ್ಲಾಶ್ ಆದಂಗೆ ಮಲ್ಪರ ಆದದ್ದು ಸೊ ಸರಿಯಾದ ಟೈಮಿಗೂ ರೂಪೇಶನ ಕಾಲ್ ಬರ್ತಾರೆ ಒಂಜಿ ತುಳು ಮೂವಿಗೆ ನಾನು ಪದಾರ್ಪಣೆ ಮಲ್ತೆ ಇನ್ನಿತ್ತು ನನಗೆ ಭಾರಿ ಖುಷಿ ಒಂದು ಜನಕ್ಕೂ ಎಡ್ಡೆ ಮಲ್ತ ರಿಸೀವ್ ಮಲ್ತಂದುಲ್ಲೇರು ಏನು ಹೊಲ್ತ ಹುಡುಗೆ ಗೋವು ಊಡ್ತಾಯಿ ದುಂಬು ದಾದ ಮಲ್ತೊಂದಿತ್ತೆ ಕನ್ನಡ ಎಂಚಿಂಚಿನ ಮೂವಿ ಮಲ್ತ ಪೂರ ಇನ್ನಾಗ ಪೂರ ನಾಡೊಂದಿಲ್ಲೇರು ಒಕ್ಕೊಂದಿಲ್ಲೇರು ಸೊ ಒಂದು ಬಾರಿ ಖುಷಿ ಒಂದು ಎಂಕ್ ಈ ಟೀಮ್ ದೊಡ್ಡ ಕೆಲಸ ಮಾಡಿ ಮಸ್ತ್ ಖುಷಿ ಸರ್ ಎಡ್ಡೆ ಡೆಡಿಕೇಟೆಡ್ ಟೀಮ್ ಒಂದು ದೇಪಣಗ ಮೂವಿ ಶುರುವಾಯಿ నుంచి ಇದ ಮುಟ್ಟಲ ಪ್ರಮೋಷನ್ ಆವಡು ಬಕ ಒಂಜಿ ಕ್ಯಾರೆಕ್ಟರ್ ಬಿಲ್ಡ್ ಮಲ್ಪನ ಆವಡು ತುಯ್ಯರಿ ಮೂವಿ ತುದಿಪ್ಪರ್ ಲಾಸ್ಟ್ ಸೀನಡ್ ಒಂಜಿ ವಿಲನ್ ಮನ ಪರಿವರ್ತನೆ ಆಪುಂಡು ಆ ಒಂಜಿ ಸೀನ್ ಕೊರಬಹುದು ಹೀರೋ ಮಿತ್ ವಿಲನ್ ಮಿತ್ ಮಾತ್ರ ಒಂಜಿ ಎಡ್ಡೆ ಅಭಿಪ್ರಾಯ ಬರ್ಪುಂಡು ಒಂದು ಪೂರ ಡೈರೆಕ್ಟರ್ನ ಕೆಲಸ ರೂಪೇಶ್ ಶೆಟ್ಟಿನ ಕೆಲಸ ಒಂಜಿ ಟೀಮ್ ಕಟ್ಟದು ಈತ್ ಮಲ್ಲ ಪ್ರಮೋಷನ್ ಹೈಪ್ ಮಲ್ತದ ಮೂವಿ ರಿಲೀಸ್ ಮಲ್ಪನ ಸೊ ಒಂಜಿ ಕೆಲಸ ಭಾರಿ ಎಡ್ಡು ಬಕ ಮಸ್ತ್ ಪ್ರೊಫೆಷನಲ್ ವರ್ಕ್ ಮಲ್ಪೇರು ಮಾತು ಆರ್ಟಿಸ್ಟ್ ಉಂಟು ಟೆಕ್ನಿಷಿಯನ್ ಉಂಟು ಬಣಗ ಲಾಸ್ಟ್ ಮೂವಿ ಹಿಡಿದು ಒಂದನ್ನು ಬೆಟರ್ ಮಲ್ಪರ ತೋತಿರು ಈ ಟೀಮ್ ಸೊ ಒಂದು ಖುಷಿದ ವಿಚಾರ ತುಳು ಇಂಡಸ್ಟ್ರಿ ಮಾತ ಕಾಮಿಡಿಯನ್ಸ್ ಒಟ್ಟಿಗೆ ಪೂರ ಸೇರ್ನಾಗ ಸರ್ ಎಂಕಲ್ ಭಾರಿ ಖುಷಿ ಇದೆ ಪಣ್ಣಾಗ ಎಂಕಲ್ ಕಿಂಜಿ ನಿಂಚಿದ ಅಗನ ನಾಟಕ ತಗೊಂಡು ಎಂಕಲ್ ಮಲ್ಲಾತಿನಾಗಲು ಅಗನ ಕೇಸರಿ ವಾಯ್ಸ್ ಕೇನಂದೆ ಮಲ್ಲಾತಿನಾಗಲು ಎಂಕಲಿಗೆ ಆಗಲು ಪೂರ ಚೈಲ್ಡ್ಹುಡ್ ಹೀರೋಸ್ ನಾಗಲು ಇನ್ನು ಅದರೊಂದು ಮಲ್ಪಟ್ಟು ಬಂದಾಂಡ ಅವಂಗನ ಭಾಗ್ಯಪ್ಪ ನೋಡು ಆತ ಈಸಿ ಇತ್ತು ನಲ್ಲ ತುಂಬ ಜನ ಕಲಾವಿದರು ರಗನೊಟ್ಟಿಗೆ ಸೇರಿಗೆ ಆಪಿಸ್ ಸೊ ಇಂಜಿನ ಒಂಜಿ ಅವಕಾಶ ಮಾತ್ರ ಸಿಕ್ಕೊಡು ಎನ್ನ ಲೆಕ್ಕನೆ ಮಾತ್ರ ಸಿಕ್ಕೊಡ್ತೆ ಪಣ್ಣ 80s 90s ಪೂರ ಮೊಗಲೇ ಮಾರಿ ಮಲ್ಲ ಇವರು ಎಂಕಲ್ ತಲುಪರಿಗೆ ಮೊಗಲೇ ಒಂಜಿ ಔಷಧಿ ಎಂಕಲೆಗೆ ಅದಾಗ ಸೊ ಅಗನೊಟ್ಟು ಕೆಲಸ ಮಾಡ್ತಲೇ ಭಾರಿ ಒಂಜಿ ಖುಷಿ ಉಂಟು ಟೋಟಲ್ ಪಿಕ್ಚರ್ದ ಬಗ್ಗೆ ಸರ್ ಎಡ್ಡೆ ಮೂವಿ ಮಾತ್ರ ಪನವಲ್ಲೇರು ಒಂಜಿ ಅಮ್ಮೆ ಮಗನ ಸೆಂಟಿಮೆಂಟ್ ಇತ್ತಿನಂಚಿನ ಮೂವಿ ಪನವಲ್ಲೇರು ಲವ್ ಉಂಡು ಕಾಮಿಡಿ ಉಂಡು ಒಂಜಿ ಎಡ್ಡೆ ಎಮೋಷನ್ ಉಂಡು ಸೋಷಿಯಲ್ ಮೆಸೇಜ್ ಉಂಡು ಮಾತ್ರಗೊಂದು ಅರ್ಥ ಬಂದ ಎಂಕ್ಲೆ ಏನೋ ಪ್ರಯತ್ನ ಮಾಡ್ದ ಅವ್ರು ರೀಚ್ ಆತನ ಬಂದ ಲೆಕ್ಕ ಸೊ ಏರ್ಯಾರು ಮೂವಿ ತುತ್ತಿಜರು ಬಕ್ಕ ಪ್ರೊಡ್ಯೂಸರ್ಗಳಿಗೆ ಹೆಲ್ಪ್ ಆಪಿನ ಎಂಚಪ್ಪಣ್ಣ ನಿಗಲು ಮಾತಲ್ಲ ಬತ್ತು ಫಸ್ಟ್ ವೀಕ್ಡೆ ಮೂವಿ ತೂನ ಮಾತಾಗಲಿಗೆ ಹೆಲ್ಪ್ ಆಪಿಂದೆ ಬಣ್ಣಗ ನಲ್ಲ ಎಡ್ಡೆ ಮೂವೀಸ್ ಕೊರ್ರೆ ಆಪಣ್ಣಗಲಿಗೆ ಏರ್ಯಾರು ಮೂವಿ ತೂಡಂದುಲ್ಲೋರು ಫಸ್ಟ್ ವೀಕ್ಡೆ ಆಯ್ನಾತು ಈಗ ನಾ ಫ್ಯಾಮಿಲಿ ದೊಟ್ಟಿಗೆ ಫ್ರೆಂಡ್ಸ್ ನೊಟ್ಟಿಗೆ ಬರ್ತದ ಮೂವಿ ತೂಲೆ ನಿಗಲ್ ತೂನ ಹಿಡಿದು ಪ್ರೊಡ್ಯೂಸರ್ಗೆ ಎಡ್ಡ ಆಪು ನಲ್ಲ ಎಡ್ಡೆ ಮೂವಿ ಮಲ್ಪರ ಸಾಧ್ಯತೆ ಆಪಣ್ಣ ಥ್ಯಾಂಕ್ ಯು